ಗೊತ್ತಾಗುತ್ತಿ ಅವೇರಿ ಹೆಂಚಿ ಬರೋದು ಜಯ ಜಯ ನಾರದ ಮುನಿಗಳು ಬರುವುದು ದೇವರ ಕೈ ಕಡೆಗೆ ಹಿರಿಯರ ಜನವರ ಬಾದು ಬರಲಿಲ್ಲ ಕಥೆ ಬರುವುದು ನಿಜ ಜಯ ಜಯ ನಾರದ ಮುನಿಗಳು ಬರುವುದು ದೇವರ ಕೈ ಕಡೆಗೆ ಮುಕ್ತಾಲ ಮೂಜಿಗಳಿಗೆ ಮೂಜಿ ಲೋಕನ ಸಂಚಾರ ಮಲ್ಪನಚ್ಚಿನ ಬ್ರಹ್ಮ ಮಾನಸ ಪುತ್ರೇ ದೇವ ಋಷಿ ನಾರದ ಇಲ್ಲಗೆ ಬತ್ತಿನಂಚಿನ ಭಿನ್ನಡ ಈ ದಾನ ಬತ್ತ ಒಂದು ಕೇಳಿನ ಕ್ರಮ ಅತ್ತ ಕೇಳಿನ ಬಲ್ಲಿ ಅಂಡ ಮೂಲ ಅನಿವಾರ್ಯತೆ ಈ ಸಾಮಾನ್ಯದಾಯತ್ತು ಮೂಜಿ ಲೋಕನ ಸಂಚಾರ ಮಲ್ಪುವ ಅವಳು ನಡಪನಂಚಿನ ವಿಷಯವನ್ನು ಪೂರ ಮೂಲ ಬತ್ತ ಬಿಟ್ಟವ ಅವೆಲ್ಲ ಕರ್ತವ್ಯ ಸ್ವಾಮಿ ಅತ್ತ ಮೂಲೆ ಕಂಪಿ ನಾವು ಮನಸ್ಸದ ಕನ್ನಡಿದ ಲೆಕ್ಕಗೆ ಮನಸ್ಸು ಡಾಯನಂಚಿನ ಹಾವಭಾವಲು ಪೂರ ಮೂಲೆಡು ತೋಜಿದು ಒಬ್ಬಳಿಗೆ ಅಂಚಿನಲ್ಪ ನಿನ್ನ ವಾಯಿನಂಚಿನ ಮೂಲೆ ತೂದಾನಗ ನಾನಾಡಲ ವಿಷಯ
ಅಂಚನೆ ಹಾಸಿಗೆ ರೂಪವಾದ ಮತ್ತದು ಆಯ್ತು ವಿಶ್ರಾಂತಿ ಪಡೆಯುವ ನಾರಾಯಣ ದೇವರಿಗೆ ಅಂಚನೆ ಲೋಕದ ಅಪ್ಪಾಯನೆಚ್ಚಿನ ಲಕ್ಷ್ಮೀ ದೇವಿನ ಪಾದಾರವೆಂದು ನಮೋ ನಮಃ. ದೇವರೇ ಎನ್ನ ಕರ್ತವ್ಯವೇ ಅವು ದಯಗೊಟ್ಟುಂಡ ನಿಖಿಲ ಕೊಟ್ಟಿನ ಆಜ್ಞೆ ಪಂಡ ಲೋಕ ಸಂಚಾರ ಮಾಡ್ಕೊಂಡು ನಾರದ ಸ್ವಲ್ಪ ಅನ್ಯಾಯ ಅಧರ್ಮ ನಡುಪುಡುವಂತೆ ತೆಗೆದ ಮಾಡಲು ಕೋಡು ಅವಳ ಮುಕ್ಕಾಲು ಮೂಜಿಗಳಿಗೆಡು ಇಡೀ ಪ್ರಪಂಚ ತಿರುಗುವುದಂತೆ ಶಕ್ತಿನೇ ಕೊಡ್ತಾರೆ ದೇವರೇ ನೀನು ಇದೀಗ ಬಂದಾಗ ನಿನ್ನ ಮೋನೆ ಬಾಗುದು ದಾಂಡ್ಯ ತರದಗಾರ ಅಂತ ಕೇಳಲಿಲ್ಲ ಸತ್ಯ ದೇವರೇ ಪ್ರಪಂಚದ ಭೂಲೋಕ ಬಂಪಿನ ಮಂದಿ ಕರ್ಮಲೋಕ ಅತ್ತೆ ಭೂಲೋಕನು ಮಾನವದ ಮಾನವರುಳ್ಳಿ ಸ್ವಾಮಿ ಈ ಸತಿ ಭೂಲೋಕ ಬಯಸಿದ್ರೆ ಭೂಲೋಕದ ಹೋದಾಪಿನೇ ಅಲ್ಪದ ಜನಪದ ಕಷ್ಟ ಮಾತ ಪುನಃ ಮನಸ್ಸಿಗೆ ಭಾರಿ ಬೇಜಾರಾದ ದೇವರೇ ಭೂಲೋಕಕ್ಕೆ ಹೋಯಲ್ಲ ದೇವರೇ ಜನವಾಣಿ ಪೂರ ಕಷ್ಟಡುಲ್ಲೇನ ದೇವರೇ ಕೃಷಿ ಮಣಿಕಲ್ಲ ಕಲ್ಪ ಯಾಗ ಯಜ್ಞ ಮಾಡ್ಬೇಕು ದಾಯ ಬರಾದೆ ಭೂಲೋಕದ ಜನಕಲ್ಲ ಕಷ್ಟ ನಿವಾರಣೆ ಆಗೋದು ಬಂದಿದೆ ಅತ್ತಿ ದೇವರೇ ಮಕ್ಕಳು ಏತಿ ಪ್ರಯತ್ನ ಮಾಡ್ತಾರೆ ನಂಡ ಭೂಲೋಕಕ್ಕೆ ನಾವು ಅದಕ್ಕೆ ಜೀವನದ ಪಕ್ಕನಿ ಬೇಜಾರು ದೇವನ್ ಜನಕುಲ ಬದುಕಿನ ಕಷ್ಟ ದೇವರೇ ಹೊತ್ತಿಗೂ ಸರಿಯಾದ ವರ್ಷ ಬರ್ಪುಜಿ ಹುಳೆ ಹಾಪುಜಿ ಹುಣಿಯರೆ ನುಪ್ಪು ಗತಿ ಇದ್ದಾದ ಒಳ್ಳೇದು ಅವತ್ತಂದೆ ಪರಿಯರೆ ನೀರು ಇಚ್ಚಿ ದೇವರೇ ಆತ ಮಾತಾಡ್ತಾನೆ ಬರಂದಿನಂಚಿನ ಕಾಯಿಲೆ ಗೊತ್ತಾಗ ಬರೋದು ಆಯ್ತು ಸರಿಯಾದ ಮದ್ದ ವ್ಯವಸ್ಥೆಲ್ಲ ಇಚ್ಚಿ ಅಂತ ಅದು ಪುನಃ ಭೂಲೋಕರು ಆ ಜನಪರ ಆನಮನ ಕಷ್ಟ ಬಂದಾಗ ಅವೆನು ತುದಿಯಾದ ಮಲಿಪಂದ ಕುಳ್ಳಿ ಅನ್ನಂಡ ತಪ್ಪ ಬಂದತೆ ಆಯ್ತು ಬಾಳ ಬಿಗಿನ ಕೈತಲ್ಲ ಬರ್ತದೆ ದೇವರೇ ಆ ಜನಪರ ವ್ಯವಸಾಯ ಅದು ಆಕೆಗೆ ಸಿರಿ ಸಂಪತ್ತು ಕೊರಡು ಗಂಟಿನ ಒಂದೇ ಆಸೆ ದೇವರೇ ನಾರದ ಎಡ್ಡ ವಿಷಯ ಬಂಡೆ ನರಮಾನಿಲು ಪೂರ ಬದುಕೊಂದುಲ್ಲೇನೆ ಅಂಡ ಕಷ್ಟದ ಜೀವನ ಅಂದ್ರೆ ನರಮಾನಿಗೆ ಕಷ್ಟ ಬರದೆ ಬುಕ್ಕ ಮರಕ್ಕೆ ಬರೆಯಲು ಸಾಧ್ಯ ಜನಮಾನಿಲ ವಿಷಯ ಪಡು ದೇವರ ನಕಲಾಯನೆಂಚಿನ ಎಂಕ್ಲೆಗೆ ಒಂಜಿ ಪೊರ್ತುಗ ಕಷ್ಟ ಬಂಪಿನವು ಇಕ್ಕಿಂದು ಅತ್ತ ವಿಷಯ ಬಂತು ಈ ಈತು ಪೂರ ಪಂಡತ್ತ ಯಾನು ಕೆಬಿಕರು ಒಂದಿಲ್ಲ ಮೊಲ್ಲ ಯೋಚನೆ ಬೇತೇನೆ ಎಂಚಿನ ಓ ಏನೋ ನಿನ್ನ ಬನ್ನ ಕಡಲು ಕುದಿತಿನ ಕಾಲೊಡೆಯುಕಲ ಮೊದಲ ಕುದಿತಿನದಾಗಿ ಕೊರಿಯರೆ ಸ್ವಾಮಿ
ಜನಕುಲಪುರ ಬಂಗಡುಲ್ಲೆರು ಅಕ್ಕನ ಕಣ್ಣ ನೀರು ಒರೆಸರ ಬೋಡಾದು ದಾದಾಗಳೊಂದಿರು ಪಡೆಯರು ಕೂಡು ಅಂದು ಅಂತ ಬಂದು ಆನೆ ಯೋಚನೆ ಮಾಡ್ತೀನಿ ಆನೆ ಕಡಲು ಉದಿತ ಬತ್ತನ ಕೊತ್ತುಡು ಎನ್ನ ನೀರು ಉಡಲ್ದು ಕುಲ್ಲಾಯ ರಂದೆ ಅಂದು ಐಕು ಬೂಡಾದೆ ಆನೆ ಪನ್ಪುನಿ ಒಂದು ವ್ಯಕ್ತಿಗೆ ಒಂದು ಸ್ಥಾನ ಕಲ್ಪಿಸಾನಗ ఆయన యోగ్యతకి సరియాದ ಒಂದು ಸ್ಥಾನ ಕಲ್ಪಿತ ಆಪುಡು ಆಂಡ ಆ ಸ್ಥಾನದ ಕುಲ್ಲುದಾಯ ಯೋಚನೆ ಮಲ್ಪುಡು ಎಂಟು ಕೊತ್ತಿನಂತಿನ ಸ್ಥಾನ ದಾನೆ ಈ ಸ್ಥಾನಡಿ ఆయన ಕುಲ್ಲುದು ದಾನ ಮೇಲೆ ಮಲ್ಪೋಲಿ ಇಂದು చెప్పండిదు అంతిన ಒಂದು ఎత్తరమైన స్థానದ కుల్లుదిప్పిన పొత్తుడు ఆయన కಣ್ಣెదురుగా అన్నయ్య ఆపున అనాచార ఆపున పండాండల మణిపల్లి కుల్లువైంది ఆండ ಆ ಕೊರ್ತಿನಂತಿನ ಸ್ಥಾನಕ್ಕೆ ಬೆಲೆ ತಿಕ್ಕರ ಸಾಧ್ಯ ಉಂಡೆ ಅಂಚಾದಿ ಅವರಿಗೆ ಯೋಚನೆ ಮಾಡ್ತೀನಿ ಕೆಟ್ಟು ತುಂಬ ಅವೇತು ಬಂದು ಮೂಲಪಡು ಉಂಡಾನಾಗ ಈರು ಪೋತಾರ ಅವೇತಾವತಾರ ಬೆತ್ತಾರೆ ಸತ್ಯ ಧರ್ಮನು ಇದು ಒಲಿತು ಬೆತ್ತಾರೆ ಈ ಪೊತ್ತುಡು ಈರಿಗುಂತು ವಿಶ್ರಾಂತಿ ಕೊರಡು ಉಂಡಿ ಯೋಚನೆ ಮಾಡ್ತೀನಿ ವಿಶ್ರಾಂತಿಯ ಅಂದಪ್ಪ ಐಕ್ಯತ ಬಂಪಿನಿ ಕೊಡಿದಿನ ಅರ್ಧಾಂಗಿಯಿಂದ ತಾಯಿಗೆ ಪಾತ್ರೆ ಪಂಡಿ ಈಗ ಉದಲ್ಲೆಂದಿಗಾಗಿ ಕೊಡ್ತಾರೆ ಅಂಚಿನ ಎತ್ತರವಾದ ಸ್ಥಾನಡೆ ಅನ್ನು ಕುಲ್ಲುದ ತಂದೆ ಈ ಪೊತ್ತುಲೊಂದು ಎಟ್ಟೆ ಮೇಲೆ ಬರ್ತಾರೆ ಯಾರು ತುಂಬಾ ಅವಳು ಒಂದು ಯೋಚನೆ ಎಡ್ಡೆ ವಿಷಯ ಈ ತೆಪ್ಪಿದಾಡು ಒಂದು ಮನ್ಪಿನ ಭೂಲೋಕಕ್ಕೆ ಯಾರು ಪೋಪ ಯಾನಕ್ಕಿನ ಕಷ್ಟನು ಮಾತು ದೂರ ಮರ್ತದೆ ಬರ್ತೇವೆ ಅವು ಇದಾಡು ಅಂದ ಅಣ್ಣ ಇಂಚೆನ ಅಂತ ನಾರದಡ ಪಾತ್ರೆಡು ಅಂದೆ ಓ ನಾರದ ದೇವರೇ ಸಂತೋಷ ನಿಕ್ಕೆ ಸಂತೋಷ ನಾಯ ಗೊತ್ತುಂಡ ನಿಕ್ಕ ಆತು ಗೊತ್ತಾಪುಜ ನಾರದ ದೇವರೇ ಕಂಡನೆ ಬೆಳೆದಿಪ್ಪುನ ಗಂಚ ಬತ್ತಿದೆ ನಿನ್ನ ವಿಷಯ ಬಂತಿನ ಅದು ನಿಕ್ಕೆ ಎಂಚ ಗೊತ್ತಾಗ ನಿಕ್ಕ ಬೊಡೆದಿಂದ ಸಂಸಾರ ಉಂಟ ಇಚ್ಚಿ ತುಲಾಲು ಬಿದರ್ದಿನಿ ನಾನು ಪೂರ ಬಿಡ್ತೀನಿ ಅಂದು ಬಣ್ಣ ಅಂಚತ್ತೆ ಸಂಸಾರ ಆತನ ಸಂಸಾರ ಬಣ್ಣ ಊರ ಬೊಚ್ಚಿ ಬಣ್ಣ ದೇವರೇ ಇನಿ ಅಪ್ಪನ ಪಾತ್ರಕ್ಕೆ ಅಂದಾಗ ಮನಸ್ಸಿಗೆ ಎಂಕ್ಲ ಸಂತೋಷ ಅವನು ಗೊತ್ತುಂಡ ಖಂಡನೇ ಭಂಗ ಬರೆಯರ ಬಲ್ಲಿ ಖಂಡನಿಗೆ ಯಾನ ಸಹಕಾರ ಅವರ ಬಗ್ಗೆ ಉದ್ದೇಶ ಆರ್ನ ಎಡ್ಡೆ ಗುಣ ಎಡ್ಡೆ ಪಾತ್ರೆ ಇತ್ತೆ ಲಕ್ಷ್ಮೀದೇವಿ ಇಟ್ಟಿದ್ದಾರೆ ನಿಂತದಲ್ಲ ಇತ್ತೆ ನಿನ್ನರ್ದಲ ದಾನಲ್ಲ ಸಹಾಯ ಉಂಡ ದೇವರೇ ಒಂಜಿ ಪೊರ್ತುಡು ಈರು ಭೂಲೋಕಡು ಅಧರ್ಮ ನಡಪನಂತಿನ ಪೊರ್ತುಡು ಅವತಾರ ಬೆದತೊಂದು ಧರ್ಮ ಸ್ಥಾಪನೆ ಮಲ್ತಿನ ಅತ್ತ ಇನ್ನಿತ ದಿನದ ಅವೇ ಅಧರ್ಮಾಪಿನಂತಿನ ಪೊರ್ತುಡು ಧರ್ಮ ಸ್ಥಾಪನೆ ಹಾಪುಡು ಅನ್ಯಾಯ ಹಾಪುಡು ಭೂಲೋಕದ ಜನಗಳಿಗೆ ಕಷ್ಟ ಬರ್ತದುಂಡು ಅವ್ರು ಎಂಚಿನ ಬಂದು ತೆರೆಯಡು ಬಂದು ಅಪ್ಪೆ ಪಿದರ್ನಂತಿನ ಪೊರ್ತುಡು ಎಂಕಲ ಒಂಜಿ ಆಸೆ ಉಂಟು ದೇವರೇ ದಾಯ ಗೊತ್ತುಂಡ ಈ ಸತ್ಯ ಅಪ್ಪೆ ನಟ್ಟು ಎಲ್ಲ ತಿರ್ಗಾಟ ಹೋಗ್ತದಾವ ಓ ಈ ಲಗ್ನ ಪಂಡ ಎಡ್ಡೆ ಎಡ್ಡೆ ಅಪ್ಪ ಎಲ್ಲ ಮಕ್ಕಳ ಅಂಡ ಈತನೇಟ ಕಣ್ಣನೆ ಮುಡಿದು ಯಾದು ಎಂಕಲು ಭೂಲೋಕಕ್ಕೆ ಪೋತಿನ ಉಂಡು ಅಂಡ ಈ ಪ್ರಸಂಗಡು ಪುಸತ್ತು ಅಪ್ಪೆ ಹೋಗಿ ಅವು ಪೋದುಗಳೇ ಅಂಡ ಇಂಚನೆ ಪೋಪಿನತ್ತು ನಿಕ್ಲೆ ಕೊಂಚ ಎಡ್ಡೆ ವಿಷಯ ಬರೆಯರಲ್ಲ ಸರಿ ಅದಕ್ಕೆ ಸರಿ ಬೆರಿದುಡರು ಸತ್ಯನುಲ ಸರಿ ಬೆರಿದುಡರು ಸತ್ಯನುಲ ಕಲಿಪುರುಷ ಕೃತಯುಗೊಡೋರ ಧರ್ಮ ನಾಲನೇ ಪಾದೊಡು ತ್ರೇತಾಯುಗೊಡು ಮೂಜನೆ ಪಾದೊಡು ದ್ವಾಪರ ಯುಗೊಡು ರಂಗನೆ ಪಾದೊಡು ಕಾಲಿನ ಯುಗ ಪುದು ಮುಂಜನೆ ಪಾದ ಕಲಿನ ಯುಗವು ಮುಂಜನೆ ಪಾದ ಸಮತೋಲನೆ ದಾರಿ ಉಳುಭೂಮಿ ತೆರಿಲೆ ಸರಿ ಕೇಳಿ ಜ್ಞಾನದಲ್ಲಿ ಕವಿಪುರುಷ
ಬರೋದು ಯಾನ ಕಾತೊಂದಿತ್ತು ದಾಯಿಗೆ ಎಂಕ ಗೊತ್ತು ಜಮನ್ನಾಗೆ ಗೊತ್ತುಂಟು ದೇವರೇ. ಜತೋದಿ ನಲ್ಪನೆ ಯಾನ 14 ಲೋಕನು ತೂಪಿನಾಯಿ ನಾಳೆ ಲೋಕಡು ನಡಪುನ ಹಚ್ಚಿನ ವಿಷಯ ಪೂರ ಎಂಕ ಗೊತ್ತಾಪುಂಡು ಆಂಡ ನಿಕ್ಕಲೋದಿ ಬೇರೆ ಗೊತ್ತಾಯ್ತಾ ಆಂಡ ಇನೀರಿ ಎನ್ನ ಬಾಯಿದ್ದೇ ಕೇರಡು ಅಂತ ಇರಕ್ಕೆ ಒಂದು ಆಸೆ ಎಂಕೊಂಜಿ ಆಸೆ ಇತ್ತು ಎಂಕೊಂದು ಅವಕಾಶ ಹೌದು ಆಂಡ ಈ ಭೂಲೋಕಡು ಇಂಚಪೂರ ನಡಪರ ಕಾರಣ ಉಂಡಿ ತಾನೆ ಇತ್ತ ನಡಪುನಂಚಿನ ಯುಗ ಓಪಲ್ನಗೆ ಕಲಿಯುಗ ಈ ಕಲಿಯುಗಡ್ ಕಲಿಪುರುಷನೇ ಕಾರ್ಮಿಕನೇ ಮಲ್ಲ ಅದೊಂದು ಅಂದೆ ಕಲಿನ ಪ್ರಭಾವನೇ ಹೆಚ್ಚಿಗೆ ಅದೊಂದು ಅಂಚಾಂದ್ ಹಾಳು ಬೇಕು ನಾಯೆ ಆಯತ್ ఆయన ನಮ್ಮನಕ್ಲಿಗೆ ಇಮ್ಮುನು ಕೊರೊಂದು ಬತ್ತಿನಾಯೆ ಆಂಡ ದುಂಬುದ ಯುಗ ಇತ್ತಿಂದು ಈ ಧರ್ಮ ಪಂಪಿನವು ಕೃತಯುಗೊಟ್ಟು ನಾಲನೇ ಪಾದೊಡಿತ್ತಿಂದು ಅಂಚನೆ ತೇತಾಯುಗಕ್ಕೂ ಬನ್ನಗ ಈ ಧರ್ಮ ಮೂಜಿನೇ ಪಾದೊಂದು ಬತ್ತಿಂದು ಅಂದೆ ಒಂದೇ ಸಮತೋಲನ ತತ್ತೊಂದು ಬತ್ತಿಂದು ದ್ವಾಪರಾಯುಗಕ್ಕೂ ಬನ್ನಗ ಈ ಧರ್ಮ ರಡ್ಡನೇ ಪಾದೊಂದು ಬತ್ತಿಂದು ಸಮತೋಲನ ತತ್ತೊಂದೇ ಬತ್ತಿಂದು ಆಂಡ ಇತ್ತೆ ನಡಪುನಂಚಿನ ಈ ಕಲಿಯುಗಟ್ಟು ಸಮತೋಲನೇ ಇಜ್ಜಂದೆ ಹೋತುಂಡು ಧರ್ಮ ಬಂಪಿನವು ಒಂಜನೇ ಪಾದೊಡುಂಡು ఆయన ಹಿಡಿದ ಅವನೇ ಈ ಕಲಿಯುಗಟ್ ಕಲಿಪುರುಷನ ಕಾರ್ಮಿಕನೇ ಮಲ್ಲಾದುಂಡು ಭೂಲೋಕಕ್ಕೂ ಪೋಲೆ ಜಾಗೃತಡುಪ್ಪುಲೆ ಲಕ್ಷ್ಮೀದೇವಿ ಸ್ವಾಮಿ ಈ ಗೋಪತ್ತ ಅಂದು ಗೋಪಿನಲ್ಲಿ ನಿಂಚನೆ ಅನ್ಕಡಪುರಿ ಒಕ್ಕದಾದ ಪ್ರಿಯನ ಆನಿದ ದಿನಟ್ಟು ಕಡಲ ಮೊತ್ತನ ಕಾಲುಡು ವರಪುಷ್ಪಮಾಲೆನೆ ಎಂಟಿಕೊಂಡು ತದು ಪಾಡಿಯ ಯಾನ್ ಪಾಡಿ ನಾನು ಅವು ವರಮಾಲೆ ಅಂದು ಒಂದು ಸುರಪುಷ್ಪಮಾಲೆ ಅಂದೆ ಒಂದು ಜಾಗೃತಿ ಆವಡಿಸ್ಬಾರ್ದು ಅವ ಆವಡಿ ನಾರದ ಆಯ್ನಾಯ್ತು ಬೇಗನೆ ಭೂಲೋಕಕ್ಕೂ ಹೋದು ಧರ್ಮ ರಕ್ಷಣೆಗೆ ತಿದ್ದಡ್ಲೆ ಹೋದು ಬಲೆ ಹೋದು ಬಲೆ